दुःख हरता वार्ता विघ्नाची दुर्वी पूर्वी प्रेम कृपा जयाची सर्वांगी सुंदर उदिशेंदुराची कंठी झळके माळ मुक्ता फळाची जय देव जय देव. ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ಒಂದು ಹುರುಳಿ ಕಾಳು ಬೊಕ್ಕ ಹೆಸರು ಕಾಳು ಉಂಡದೆ ಪಂಡ ನಮ್ಮನ ಕುಡು ಬೊಕ್ಕ ಪದೆಂಗಿ ಇಂದೇನು ಬಿತ್ತು ಪಾಡ್ದೇನೆ ಅಲ್ಲಿ ಬಿತ್ತು ಪಾಡ್ದು ಇಂಚ ಬೈದನು ಒಂದೇನು ಶುಕ್ರವಾರ ಬಿತ್ತು ಪಾಡ್ದನು ಒಂದು ಇನಿಕ್ಕನಾಗ ಇಂಚ ಬೈದನು ಒಂದು ದೇವರಿಗೆ ಮಸ್ತ್ ಇಷ್ಟಗೆ ಅರ್ಪಣೆ ಮಂತಂಡ ಅದಕ್ಕೋಸ್ಕರ ಬಿತ್ತು ಪಾಡ್ದಲ್ಲ ಇಂಚ ಬೈದನು ಗಣಪತಿ ದೇವರಿಗೆ ಅರ್ಪಣೆ ಮನ್ಪೋಡು ಅರೆಗ್ ಕಾಳುಲೇನು ನಮ್ಮ ಬಿತ್ತು ಪಾಡ್ದು ಇಂಚ ನೆನೆ ಬರ್ಪುಂಡದೆ ಅವೇನು ದೇವರಿಗೆ ಅರ್ಪಣೆ ಮಂತಂಡ ಮಸ್ತ್ ಇಟ್ಟೆಗೆ ಬೊಕ್ಕ ಎಂಕುಲು ಮುಲ್ಪ ಕತ್ತಿಗೆ ತಿಕ್ಕೊಂಡು ಕತ್ತಿಗೆಲ್ಲ ಆಯ್ಕೆ ಮಂತದ್ದು ದೆಕ್ಕದು ಅವೆಲ್ಲ ದೇವರಿಗೆ ಅರ್ಪಣೆ ಮಂತಂಡ ಅವರಿಗೆ ಪ್ರಿಯವಾಯಿನ ಗರಿ. ನಾನು ಸೋಯಾಬೀನ್ ಕಜಿಪ್ ಮಂತಂದಿಲ್ಲ ಒಂದೇನು ಬೆಚ್ಚ ನೀರಿಗೆ ಪಾಡ್ದೆ ಐಕ್ ಒಂಚೂರು ಉಪ್ಪುಲ ಪಾಡ್ದೆ ಒಂಚೂರು ಟೇಸ್ಟ್ ಬಾರ್ದೆ ಒಯ್ತು ನೋಡದೆ ಉಪ್ಪು ಅದಕ್ಕೋಸ್ಕರ ರೆಡ್ ಪ್ಯಾಕೆಟ್ ಸೋಯಾಬೀನ್ ತಂದು ಅವಿತ್ತೆ ನೀರಿಡು ನೆನೆತದು ಒಂಚೂರು ಮಲ್ಲ ಹಾಕೊಂಡು ನೀರು ಫುಲ್ ಒಯ್ತೊಂದುಂಡು ಅವೇನಿತ್ತ ಕಟ್ ಮಂತೊಂದುಲ್ಲೆ ಅವು ಪಂಡ ಇಡೀ ಎದ್ರಿಂದ ಅವು ರಸ ಪೂರ ಒಯ್ತೊಂಚ ಅವೇ ನಮ್ಮ ಕಟ್ ಮಂತಂಡ ಎಲ್ಲೆಲ್ಲಿ ಅದು ತಿನ್ನರೆ ಶೋಕ್ ಹಾಕೊಂಡು ಅವಕ್ಕೋಸ್ಕರ ಫುಲ್ ಕಟ್ ಮಂತೊಂದುಲ್ಲೆ. ಸೋಯಾಬೀನ್ ದೇಪಲ್ಲ ಸುಕ್ಕ ಗಸಿ ಮನ್ಪೊಡ ಅವು ಮಸ್ತ್ ಶೋಕ್ ಹಾಪುಂಡು ತಿನ್ನರೆ ಟೇಸ್ಟ್ ಎಲ್ಲ ಹಾಪುಂಡು ಬೊಕ್ಕ ಪೊಡಿ ಪಾಡ್ದು ಮಂತಂಡ ಒಂಚೂರು ಕೈಪುಂಡು ಅದಕ್ಕೋಸ್ಕರ ಪೊಡಿ ಪಾಡ್ದು ಮನ್ಪರ ಬಲ್ಲಿ ಅನ್ನ ಪೊಡಿ ಪಾಡ್ದು ಪೂರ ಕಮ್ಮಿ ಮನ್ಪುಂಡು ಒಂದೇನು ಆಲ್ಮೋಸ್ಟ್ ಸುಕ್ಕ ಇಚ್ಚಂಡ ಒಂಥರ ಗಸಿತ ಟೈಪುಡು ಪುಳಿ ಮುಂಚಿ ಬಂದ್ಬರತ್ತೆ ಅಂಚ ಆ ಟೈಪುಡು ಮನ್ಪುಂಡು ಅವು ಮಸ್ತ್ ಟೇಸ್ಟ್ ಬರ್ತದೆ. ಯಾನು ಅರೆಪು ಬೊಕ್ಕ ಸೋಯಾಬೀನ್ ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಈದ್ರಿಗೆ ತಂದೆ ಬೊಕ್ಕ ಸಾಸಿವೆ ಎಣ್ಣೆ ಕಾಯ್ದಂಡೆ ಈಗ ಸಾಸಿವೆ ಬೊಕ್ಕ ಜೀರಿಗೆ ಪಾಡೊಂದಿಲ್ಲ. ಆ್ಯಕ್ಚುಲಿ ಬೆಳ್ಳುಳ್ಳಿ ಪಾಡೋಡಿತ್ತು ಬಟ್ ನೀರುಳ್ಳಿ ಪಾಡಿದೆ ವೀಡಿಯೋ ಮನ್ಪುನ ಗಡಿ ಬಿಟ್ಟಿಟ್ಟು ಭಾಳ ನೋದೆಪ್ಪು ನನಗೆ ಗೊತ್ತಾಗೋದು. ನೀರುಳ್ಳಿ ಬೆಳ್ಳುಳ್ಳಿ ಫ್ರೈ ಆತಂಡು ಇತ್ತೆ ಟೊಮೆಟೊ ಪಾಡ್ದೆ ಕಾಯಿ ಮುಂಚಿ ಪಾಡ್ದೆ ದಯಪಂಡ ಒಂಚೂರು ಖಾರ ಖಾರ ಅದು ವೆಜ್ ಏಪಲ್ ಒಂಚೂರು ಖಾರ ಹೊಡಿ ಇಜ್ಜಿನ ಒಂಚೂರು ಟೇಸ್ಟ್ ಹಾಕೊಂಡು ಅಂಚ ಕಾಯಿ ಮುಂಚಿ ಪಾಡ್ದೆ ಅವು ಕಾಯಿ ಮುಂಚಿ ಅದು ಖಾರ ಎಲ್ಲ ಮಂಜೋಲ್ ಪಾಡಿಯೆ ಉಂಟು ಉಪ್ಪು ಪಾಡಿಯೆ ಒಂದೊಂಚೂರು ಫ್ರೈ ಆಗೋದು ಲಾಯ್ಕ್ ಫ್ರೈ ಆಗೋದು ಟೊಮೆಟೊ ಪೂರ ಲಾಯ್ಕ್ ಬೇಯೋದು ಲಾಯ್ಕ್ ಫ್ರೈ ಆತಂಡು ಇತ್ತೆ ಸೋಯಾ ಆ್ಯಡ್ ಮಂತೊಂದುಲ್ಲ ಫುಲ್ ಮಿಕ್ಸ್ ಮನ್ಪೊಡು. ಚೂರು ಫ್ರೈ ಆವಾರ ಬುಡಿಗೆ ನನ್ನ ಅರೆಪ್ ಮಿಕ್ಸ್ ಮಂತೊಂದುಲ್ಲೆ ದಾದ ಬಾಬು ಅರೆಪ್ ಪಾಡೊಂದುಲ್ಲೆ
ಇತ್ತಂಡೊಂಚಿ ನಾನ್ ವೆಜ್ ತಿನ್ನೆ ಫೀಲ್ ಬರ್ಪುಂಡು ಇಂದೆತ ಅರೆಪುದೊಟ್ಟಿಗೆಲ ಇಂಚ ತಿನ್ನಾಗ. ಬಟ್ ಅರೆಪು ಒಂಚೂರು ಖಾರ ಎಪ್ಪೊಡು ಬೊಕ ಹುಳಿಲ ಇಪ್ಪೊಡು ಅಂಚಂಡ ಟೇಸ್ಟ್ ಆಪುಂಡು. ಬೊಕ ಚಪ್ಪೆ ಚಪ್ಪೆ ಇತ್ತಂಡ ಉಂದೆಗ್ ಟೇಸ್ಟ್ ಆಪುಜಿ ದಾಯೆಪಂಡ ಸೋಯಾ ಆಲ್ರೆಡಿ ಚಪ್ಪೆ ಚಪ್ಪೆ ಅದೆ. ಅದಕ್ಕೋಸ್ಕರ ಉಪ್ಪು ಖಾರ ಪುಳಿ ಒಂದು ಲಾಯ್ಕ್ ಟೇಸ್ಟ್ ಆದಿತ್ತಂಡ ಒಂದು ಕಜ್ಜಿಪುಲ ಮಸ್ತ್ ಟೇಸ್ಟ್ ಬರ್ಪುಂಡು. ಕೊದ್ಯೊಂದುಂಡು ಕೊದ್ಯೊಂದಿಪ್ಪುನಗನೆ ಆಸೆ ಒಂದು ನರ್ಸ್ ಮನ್ಪರೆ. ಸೊ ಒಂದು ಆಯ್ನಿತ ರಪ್ಪ ವನಸೆ ಮನ್ಪುನೆ ಅಂದ ಬಾಬುಲ ರೆಡಿ ಕಜ್ಜಿಪು ರೆಡಿ ವನಸ್ ಮಂತಂದುಲ್ಲೆ. ಮೆಲ್ಲ ಮೆಲ್ಲ ಬಾಬಾ ಗೊತ್ತಿ ನಿಜದಿಲ್ಲತ್ತು ಅದೇ పండ వచ్చి బాబు ಒಂಚೂರು పండ వచ్చి ఇంట్లో కులోని ಅಂಚಿ ತಿರ್ತುಡು ಕೊರಡಿಗೆ ಬುಡ ಬುಡ ಅಲ್ಲಿ ಬಚ್ಚಾ ಓಂ ಗಂ ಗಣಪತಿಯೇ ನಮಃ ಪಲ್ಲೆ ಬಾಬು. ಓಂ ಗಂ ಗಣಪತಿಯೇ ನಮಃ ಪಲ್ಲೆ ಪಲ್ಲೆ. ಓಂ ಗಂ ಗಣಪತಿಯೇ ನಮಃ ಪಲ್ಲೆ. Dia. Dia. Dia ಕೋಪ ಬೈದನೆ. Dia ಕೋಪ ಬೈದನೆ. Dia. Dia. Oh dia. Didi. Dia. Dadan babu. Dia. Bacin. Dia bacin. Ade. Coaching ya bang, coaching. Coaching. Ade. Cak coaching. ನಿಜ ಪಾಪ ಅದೇ ಈ ಚಾನಲ್ ತೂಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನೆ ಅಲ್ಪನೆ ಇತ್ತಿನ ಬೆಲ್ ಬಟನ್ ಮಿತ್ತೆ ಕ್ಲಿಕ್ ಮನ್ಪುಲೆ ಎನಿಕ್ಲಿನ ಹೆಸರಾಗುತ್ತೆ ಪಾಯಿಂಟ್ ಇಲ್ದೆ ಟೇಕ್ ಕೇರ್ ಟಾಟಾ ಬಾಯ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಡಿಯರ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಪನ್. ಟಾಟಾ ಟಾಟಾ ಬಾಯ್ ಬಾಯ್ ಪನ್. ಪನ್ ಟಾಟಾ ಬಾಯ್. Good.